माझे भारे
Hey!
धीमहि यो न प्रचोदयात्। ओम भूत्स्वः तत्सवितुर्वरेण्यं भर्गो देवस्य धीमहि यो न प्रचोदयात्। ओम वीणापिता वसु सोमाकाशस्तुतिविद्याधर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 
ಓಂ ಹಿರಣ್ಯಗರ್ಭ ಸಮವರ್ಧತೆ ಉಸುಜಾತ ಪತ್ರಿಕಾಶ ಸದಾಧಾರ ಪ್ರತಿನಿಧ್ಯ ಧೀಮಹಿ ಓಂ ಅಸತೋ ಮಾ ಸಂಗಮಯ ತಮಸೋ ಮಾ ಜ್ಯೋತಿರ್ಗಮಯ ಮೃತ್ಯೋರ್ಮಾ ಅಮೃತಗಮಯ ಆರೋಗ್ಯ ಸ್ವಾಮಿ ವೈದ್ಯನಾಥ ಇನಿ 20ನೇ ವರ್ಷದ ಭಜನಾ ಮಂಗಳೋತ್ಸವ ಕೊಡೆ ಬೈಯದು ತುಡಲ ಅಲ್ಪಾದು ಬೈಯಾರ್ದಿನಿ ಕಾಡಮುಟ್ಟ ಸೂರ್ಯೋದಯಮುಟ್ಟ ಪರಿಪೂರ್ಣುಡು ವಿವಿಧ ಭಜನಾ ಮಂಡಲದ ಮುಖಾಂತರ ಇದರ ನಾಮ ಸಂಕೀರ್ತನೆ ಮಾಡ್ತ ಅಂಚನೆ ಈ 20ನೇ ವರ್ಷದ ಭಜನಾ ಮಂಗಳೋತ್ಸವ ಪೂರಾ ಭಕ್ತಿನ ಭಕ್ತರು ಭಜನಾ ಮಂಡಲ ಸದಸ್ಯರಿಗೆ ಮಕ್ಕಳಿಗೆ ಗೋಪಿನ ಆರೋಗ್ಯ ಆಯುಷ ಕಟ್ಟಿ ಮತ್ತೊಂದು ಈ ಸಾನ್ನಿಧ್ಯಡು ವೈದ್ಯನಾಥನ ಕಲೆ ಕಾರ್ನಿಕ ನನಾತ್ ಈ ಪತ್ತೂರು ಧ್ವಜಾದ ಕೊರ್ದು ಎಂಕ್ ಮನ್ಸಿದ ನೆಚ್ಚಿನಲ್ಲ ತಪ್ಪುತ್ತಿನ ಮಾಪ್ ಮಲ್ತದು ಪೊತ್ತಾಯಿನ ಬೋಳ್ಪುಡಾವಡು ಮಲ್ತಿಂಚಿನ ಪೂಜೆ ಪುರಸ್ಕಾರ ಅವಡು ಹತ್ತಿನ ಮಲ್ತಿನ ಧೂಪಡಾವಡು ಅನೇಕ ತಪ್ಪು ಅವನ್ ಪೂರ ಮಾಪ್ ಮಲ್ತದು ಒಂಜಪ್ಪೆ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಎಂಕ್ಲು ಪೂರ ಒಟ್ಟು ಸೇರೊಂದು ಏನೋ ನಾಮ ಸಂಕೀರ್ತನೆ ಪಾಲ್ಗೊಳ್ಳಂತ ಅಂಚಾದ ಪುನಗ ಇನಿ ಎಂಕ್ಲು ಪೂರ ಮಲ್ತಿನ ಒಂಜಿ ಈ ಕಾರ್ಯಡವಡು ಅತನ ವಿಧಿವಿಧಾನ ಆಡು ಅನೇಕ ಹೆಚ್ಚು ಕಮ್ಮಿ ಅವನ್ ಪೂರ ಮಾಪ್ ಮಲ್ತದು ಭಜನಾ ಮಂದಿರದ ಸದಸ್ಯರಿಗೆ ಅಂಚನೆ ಮಹಿಳಾ ಸದಸ್ಯರು ಅಂಚನೆಗಳ ಜೋಕುಲಿಗೆ ಅಂಚನೆ ಭಕ್ತರಿಗೆ ಅಂಚನೆ ಮಂಡಲದ ಸದಸ್ಯರಿಗೆ ವಿವಿಧ ಮಂಡಲದ ಬೈದರು ಅಕ್ಲೆ ಪೂರ ಇರಲ್ಲ ಇಡೀ ಈ ಊರ್ದ ಪರ ಊರ್ದ ಬತ್ತಿಂಚೆ ಪೂರ ಭಕ್ತರಿಗಳ ಅಕ್ಲ ಆರೋಗ್ಯ ಆಯುಷ್ಯ ಗಟ್ಟಿ ಮಲ್ತೊಂದು ಈ ಮಣ್ಣಡು ವೈದ್ಯನಾಥನ ಕಲೆ ಕಾರ್ಯ ಉಂಡಿಗೆ ನನ್ನ ದುಂಬಾಗದ ಕಾರ್ಯಗಳ ಇಂಚೇನೆ ಅನೇ ಮಸ್ತ್ ಜನ ಸೇರ್ಲಕ್ಕ ಮಲ್ತದು ಮಧ್ಯಾಹ್ನದ ಅನ್ನದಾನ ಮಾಡು ಅತ್ತನ ಬೈಯಾಗ ಕೊರಗಜ್ಜನ ಕೋಲವಾಡು ಪೊರ್ಲು ನಡಪವಲಕ್ಕ ಭಾಗ್ಯವಾದಾಗ ಅದು ಕೊರ್ದು ಈಗ ಹೆಂಚಿನ ತಪ್ಪು ಮಲ್ತದ ಮಾಪ್ ಮಲ್ತದು ಹೆಂಗೆ ಪತ್ತೆರ್ನ ಪರವಾದ ಹೆಂಗೆ ಅಂಗೈ ಮರಕನೆ ಮದ್ದು ನಟೊಂದು ನುವೇ ಇಂಥ ಪ್ರಾರ್ಥನೆ ಓಂ ನಮೋ ಶಂಕರಾಯ ಚ ಮಹೇಶ್ವರಾಯ ಚ ನಮೋ ಶಿವಾಯ ಚ ಶಿವಕರಾಯ ಚ ಓಂ ಶಾಂತಿ ಶಾಂತಿ ಶಾಂತಿ.
Thank you.